ಸೌತ್ ಆಫ್ರಿಕಾದ ಮೊಜಾಂಬಿಕ್ ಪಂಡ ಒಂಜಿ ಕಂಟ್ರಿ ಉಂಟು ದೇಶ ಅವ್ರ ಪೈಪುನಿ ಅಲ್ಪ ಒಂದೊಂದು ಮಣಿಕ ಬಂದ್ಕೊಂಜಲ್ಲಿ ಪ್ರೊವಿನ್ಸ್ ಪಂಡ ಸ್ವಲ್ಪ 4 ಸುತ್ತಲ ಪರ್ವತಡು ಗುಡ್ಡಡು ನಡೂಟ ಒಂಜಿ ಊರು. ಸೊ ಈ ಪರ್ವತಡು ಪೂರ ಈ ಬಂಗಾರ ಜಾಸ್ತಿ ಬಂಗಾರ ಮತ್ತು ಡೈಮಂಡ್. ಸೊ ಅಂಚ ಸ್ವಲ್ಪ ಡೈಮಂಡ್ ಒಂದು ಡೈಮಂಡ್ ಕಮ್ಮಿ, ಬಂಗಾರ ಜಾಸ್ತಿ, ಗೋಲ್ಡ್ದ ಮೈನಿಂಗ್ ಪೂರ ಜಾಸ್ತಿ ಉಂಟು. ಹೆಚ್ಚಿನ ಚೈನೀಸ್ ಆಕಳು ಮಕ್ಕಳು ಪೂರ ಜಾಸ್ತಿ ಗೋಲ್ಡ್ ಮೈನಿಂಗ್ ಮಾಡ್ತಾರೆ. ಸೊ ಅಂಚ ಈ ಊರಿಗೆ ಒಂಚೂರು ಜಾಸ್ತಿ ದುಡ್ಡು ಬರೋಣ ಸ್ವಲ್ಪ ಜಾಸ್ತಿ ಡಿಮ್ಯಾಂಡ್ ಸ್ವಲ್ಪ ಜನಕ್ಕಳು ಪೂರ ಜಾಸ್ತಿ ಒಂಚೂರು ಜಾಸ್ತಿ ಉಳ್ಳಾರೆ ಜನಸಂಖ್ಯೆ. ಸೊ 4 ಸುತ್ತಲ ಪರ್ವತ ಏನು ಹೇಳಿದವರು ನಡೂಟ ಒಂಜಿ ಊರು. ಸೊ ಅವಿಡ್ದವರ ಮುಲ್ಪ ಒಂಜಿ ವೆದರ್ ಪೂರ ಸೂಪರ್ ಉಂಡು. ವೆದರ್ ಕೂತನಲ್ಲ ಚಳಿ ಗೊತ್ತಾಪಜಿ ತುಲೆ ಅಲ್ಲಿ ಪೂರ ಪರ್ವತ ಉಂಟ ಪರ್ವತ ಅವರ ಬರ್ತನ ನೆನಪಿನ ಪೋರ ಜನಕ್ಕೂ ಆಗ್ತದೆ ರೆಸ್ಪೆಕ್ಟ್ ಮಾಡ್ತಾರೆ, ಫ್ರೆಂಡ್ಲಿ ಆಗ್ತಾರೆ. ಕೊಂಚ 1 kg ಬಂಗಾರಕ್ಕೆ ಸೆಟ್ ಮಾಡೋ 100 ಬೋಲಿಯಾ ಸೆಟ್ ಮಾಡಿ ಅಲ್ಲಿ ಶೆಡ್ ಇಡ್ತಾವೆ ಏರ್ಪೋರ್ಟ್ ಅಂಚೆ ಮಾತೆಲ್ಲ ರೈಟ್ ಸೈಡ್ ಕೆಲವು ಪರ್ವತಲು ಬರೋಲ್ಲ ತುಜ್ಪ ರಾವಂದಿಜ್ಜಿ ಸ್ವಲ್ಪ ಉಂತದ್ದು ಪೂರ ಕಟ್ಟ ತುಜ್ಪ ಮನೆಗಳಿಗೆ. ಕೋರಿ ಮಾರೊಂದಿಲ್ಲ ಕೋರಿ ಕಟ್ಟದ ಕೋರಿ ಲೀಚಿ ಪೂರ ಮೋಸ್ಟ್ಲಿ ಲೀಚಾ ಲೀಚ್ ಮೂಲು ಪೂರ ಅವನ್ನ ಫ್ರೂಟ್ಸ್ ಎಲ್ಲ ಇಜ್ಜಿ ಪೂರ ಆ್ಯಪಲ್ ಬೊಕ್ಕ ಪೊಮೊಗ್ರಾನೆಟ್ ಬೊಕ್ಕ ಲೀಚಿ ಗ್ರೇಪ್ಸ್ ಪೂರಾ ಫ್ರೂಟ್ಸ್ ಎಲ್ಲ ಮುಲಾಪ ಯಾಕಂದ್ರೆ ಸೌತ್ ಆಫ್ರಿಕಾದ ಹೆಚ್ಚಿನ ಒಂದು ಫಾರ್ಮಿಂಗ್ ಪೂರ ಮುಲ್ಪಣ ತೆಟ್ಟಿನ ಒಂದು ಅಗ್ರಿಕಲ್ಚರ್ ಒಂದು ಪೂರ ಜಾಸ್ತಿ ಉಂಟು. ಹೊಸ ಪೆಟ್ರೋಲ್ ಬಂಕ್ ಪರ್ಮಿಷನ್ ತಗೊಂಡು ಪೆಟ್ರೋಲ್ ಬಂಕ್ എന്തിനാ കായല് പോയപ്പോ നമ്മള് പൂച്ചട്ടയുടെ കൂടെ പോയപ്പോ ആ പാലില്ല കായല് ആ പാലത്തിന്റെ അവിടെ നിന്ന് വീഡിയോ എടുത്തു. എന്റെ പൊന്നി പോലീസ് പിടിച്ചാ എന്നിട്ട് നമ്മൾ യൂട്യൂബറാണ് പറയണം. നിങ്ങൾ പറഞ്ഞില്ലേ ഞാൻ യൂട്യൂബറാണ്. ഇവിടെ ആ നിങ്ങൾ ಮೊಬೈಲ್ ಬಂದುಲೆ ತುಲೆ ಮುಲು ಪರ್ವತಲ ಆಯ್ತಾ ಸೆಪ್ಟೆಂಬರ್ ಇಲ್ಲಲ್ಲ ಅವೇ ರೋಡ್ ಸೈಡ್ ಪೂರ ಕೆಲವು ಸರ್ತಿ ಕೋರಿ ಬೊಕ್ಕ ಜಿಂಕೆ ಕೆಲ್ಸನ ಜಿಂಕೆ ಕೋರಿ ಬೊಕ್ಕ ಒಂದು ಕೆರ್ಕೊಡಲ್ಲ ಒಂದು ಮಲ್ಲ ಇಪ್ಪಣದ ಗ್ರಾಸ್ ಕಟ್ಟರ್ ಅವೇನು ಪೂರ ಮಾರ್ತಾರೆ. ಮತ್ತೆ ಜಿಂಕೆ ಕೆರ್ನ ಕೇಸ್ ಆಗ್ತದೆ. ಜಿಂಕೆ ಕೆರ್ನ ಕೇಸ್ ಆಗ್ತದೆ ದಯಪಂಡ ಕೆಲವು ಪ್ರಾಣಿಗಳು ಬರೋಲ್ಲ ಅಪ್ಪರ್ತಾರೆ ಬೋಡ್ರಿ ಬೋಂಡಿ ಈ ಕೇಂದ್ರ ಅದು ಜಿಂಕೆ ಕೆಂಡ ಒಂದು ಕೇಸ್ ಆಪುಜಿ ದಯಪಂಡ ಜಿಂಕೆ ಬೋಡೆನ ತುಲ್ಲ ಮುಲ್ಲ ನ್ಯಾಷನಲ್ ಪಾರ್ಕ್ ಉಂಡು ಕೊರಂಗೋಜ ನ್ಯಾಷನಲ್ ಪಾರ್ಕ್ ಅಂದ್ ಅವ್ಲು ಪೋದುಂಡ ಒಂಜಿ ಲಕ್ಷ ಗಟ್ಲೆ ಪ್ರಾಣಿಲುಲ್ಲ ಜಿಂಕೆ ಇಂಪಾಲ ಬೊಕ್ಕ ಅವು ಇಂಚಿನ ಬೊಕ್ಕೊಂಜಿ ಇಂಚಿನ ಅವು ಒಂದು ಕೃಷ್ಣ ಮೃಗ ಅವು ಒಂದು ಪುರ. ಸೊ ಆಯ್ತು ನಮಗೆ ಮುದ್ದಾರ್ಪುರ ಗೊತ್ತುಜಿ. ಸೊ ಅವು ಪುರ ಇಲ್ಲ ಅವು ಪುರ ಕೆಲವೊಂಜಿ ಪುರ ಬೇಲಿಲಾಗಿದ್ದು ಬರ್ಪ ಅಂದೋಜನು ಭತ್ತನ ಮಕ್ಕಳು ಭತ್ತವ್ರಿ ಭತ್ತದ ಉರ್ಲದಿದ್ದು ಭತ್ತನ ಉರ್ಲದಿಪ್ಪರತ್ತ ಅಂಚಿ ಅವನು ಪುರ ಭತ್ತದ ಬೊಕ್ಕ ಇವನ್ ಕಾಟಿ ನಮ್ಮ ಊರು ಕಾಟಿ ತಿಕ್ಕೊಂಡು ಒಂದು ಕಾಡೆಮ್ಮೆ ಅವೆಲ್ಲ ಪತ್ತದ ಒಂದು ಹುಮ್ಮನ್ಪೇರಿಗೆ ಕೆರ್ಪೇರಿಗೆ ಕೆರ್ನ ಇನ್ನು ರೋಡ್ ಸೈಡ್ ಮಾರ್ಜು ಅವು ಅಕ್ಲೆಗೆ ತಿನ್ರ ನಾವು ಕೇಸ್ ಹಾಪನಿಗೆ ಬೊಕ್ಕ ಆನೆ ಎಲ್ಲ ಕೆರ್ತ ಪೇರೆ ಆನೆ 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 ಅದು ಬೊಕ್ಕೆ ಯಾನ್ ತೂತುಜಿ ಮಾರ್ಮನ ಒಂದು ಟ್ರಕ್ ಫಿಲ್ಮ್ ಪೂರ ತೂ ಅಂತ ನಮ್ಮದು ಅಲ್ಲ ഫ്ലൈറ്റ് ലൈൻ എത്ര 2005 അല്ലേ? ഇത് എവിടെ നിന്നാണ് പറഞ്ഞത്? അമേരിക്ക അല്ലേ? ഓക്കെ ഓക്കെ. ಇಂಜಿನ್ ರೋಡ್ ನಮ್ಮ ರೋಡ್ಲ ಮಾತಾಡುವ ನಮ್ಮ ರೋಡ್ ಅಂತ ಟರ್ನ್ ಹಾ ಸ್ಟ್ರೈಟ್ ಕೊಡು ಜೇ ನೆಟ್ ಐತಲ್ಲ ಗುಂಡಿ ರಾತ್ರಿ ಒಂದು
അടുത്തൊന്നുമില്ല കഥ. നടത്തുന്നില്ലേ ഇവിടെ ഒന്ന് നിൽക്കണം കേട്ടോ എടുത്തിട്ടൊന്ന് നോൾപ്പാ ഓ ടർണാക്കി തുറക്കണം പാപ്പുണ്ട്